ಬರ್ತ್ಡೇ ಬಾಯ್ ಬಾರಿ ಪೊರ್ಲಾತಿ ಐಫೋನ್ ಪುರ ಬಸ್ ಒಂದು ನಮ್ಮ ಕೆ ಬಿ ಲಾಕ್ಸ್ ಇದಾರಲ್ಲ ವೈದ್ಯರು. ವಿಶ್ವಲ್ಪು ವಿಶ್ವಲ್ಪು. ಮೊಸರು ಒಂದೇ ಸಾಂಬಾರು ತಿನ್ನೋದಿಲ್ಲ ಮರಲಿ. Welcome back to Madal boys YouTube channel, guys. ಇನಿ ಎಂಕನ ಮನದಿನ ಬರ್ತಡೆ ಆಯ್ತಲ್ಲ. ಒಂಜಿ ಕಿಂಜ ಮಟ್ಟದ ಸಿರ್ಗೆರೆ ಪೋವೊಂದುಲ್ಲ. ಹಾಗೆ ವಿಶ್ವಲ್ಜಿ ನನಲ್ಲ ಯಾನ್ ತುಕ ಇತ್ತೆ ಕಾತೊಂದಿಲ್ಲೆಗೆ ಚೂರು ಲೇಟ್ ಆಂಡ್. ತುಕ ಅಡಿಗೆ ಹೋದು ವಿಶ್ವಲ್ಪಗೆ. ಲೇ ಬರ್ತಡೆ ಬಾಯ್ ಬಾರಿ ಪೊರ್ಲಾತಿ ಐಫೋನ್ ಪುರ ಬಸ್ ಒಂದು. Happy birthday. Thank you. Night ಮಲ್ಪಡಂದೆ ನಿದ್ರೆ ಗಟ್ಟಿ. ನೈಟ್ ವಿಶ್ ಮಲ್ಪಡಂದೆ ಗಟ್ಟಿ ನಿದ್ರೆ ಮಾಡಿ ಕಾಲದ ಮೇರ್ ಪಿರ ಬರ್ತಾರ ಐತೆ. ಪೋಯ್ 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 ಬಾರಿ ಕಟ್ಟ. ಹ್ಞೂ ಅತ್ತೆ ಐಟ್ ಬರ್ಚಿ ಒಂದೇ ಟೈಮ್ ಅಲ್ಪ ಎಂಕ್ ಎಡಿಟಿಗೆ ಸುಲಭ ಆಪು ಕೂಡ. ಐಟ್ ಎನ್ನೈಕ್ ಶೇರ್ ಮಲ್ತದು ಅವು ನಿನ್ನ ರೀಲ್ಸ್ಗೆ ಬರ್ತಾನ ಪೂರ ಮಲ್ಪು. ಹ್ಮ್. ನಮ್ಮ ಕೆ ಬಿ ಲಾಕ್ಸ್ ಇದಾರಲ್ಲ ವೈದ್ಯರು ಅತ್ ಪಾಡ್ತದ ಯಾವ ಗಡಿ ಗಡಿ ಮಾತಾತ ಮಲ್ಪುನು ಯಾವ. ಹಾಂ ಕುಡರಿ ಬಾಬು. ಏ ಬರ್ತದೆ ವಿಶ್ ಮಲ್ಪು. ವಿಶ್ವಲ್ ವಿಶ್ವಲ್ ಸರಿ ವಿಶ್ವಲ್ ರಡ್ಡು ರಡ್ಡು ಎನ್ ಎಸ್ ಡಿ ನೀವು ಒಂದಿಲ್ಲ. ಹಾಂ ಆಯ್ ಬೆರಿ ಪೋಪುಂಡಿ ಐಟ್ ಪೊಡಿ ಆಪು ಅವೇಡ್ದು ಉಂದೆ ಅವಲಿ ರೈಕರಣ್ಣ ಗಾಡಿಡು ಅತ್ಯ ಒಂದೇ ಡಿಯೋ ಐತೆ ಪಿಂಕನ ಅಪ್ಪಳ ಲೆಕ್ಕ ಆಪು. ಪೋಯ್ನಿಗೆ ಕೊರಿಯಗೋಸ್ಕರ ಏನಿಲ್ಲ ಮುಟ್ಟ ಬೈದ. ಸಂಕ್ರಾಂತಿ ಅಂತ. ಹ್ಞೂ ಎಂಕಲೆಗ್ಲ ಎತ್ತು ನೀಗಲ್ ಬಲ್ತಾ ಇದ್ದ. 10 ನಿಮಿಷ ಬಂತಿ. ಟೈಮರ್ ಟೈಮರ್ ದಿಲ್ಲ ಟೈಮರ್. ಏಳು ಕಾಲ ಆಗ್ತದೆ ಕರೆಕ್ಟ್, 7 ಕಾಲ ಆಗ್ತದೆ ಈಗ. ಈಗ ವಿಶ್ ಮಾಡ್ದೆ ಕರೆಕ್ಟ್. ಇನ್ನು ಬೇಲೆ ಬಗ ಎಕ್ಕ ಕಾಪುನ್ ಬರ್ಚೆ. ಹಿಂಗ್ ಗೊತ್ತಿತ್ತು ಅಲ್ಲಿ ಕಾತನೆ ಫೇಸ್. ಅವಲ ಭಟ್ರು ಮಾರ ಯಾರು ನಿಕ್ ನಿಕ್ ದಾದ ಎತ್ತಂಡು ಬೇಲಲ್ಲು ನಿಕ್ ಖಾಲಿ ಪೂಜೆ ತೂರೆ ಕಥ. ವಿಶ್ವಲ್ಪು ವಿಶ್ವಲ್ಪು ವಿಶ್ವಲ್ಪು. ಯಾನೆ ಪನರ್ಪಿನ್ ಯಾನೆ ಪನರ್ಪಿನ್ ಪೂರ ಗಲೆಗ್ಲ ವರಿ ಮಗಕ್ಲ ಪಿಜ್ಜಿ ಮನಜ ಫಸ್ಟ್ ಬಂತೆ. ಪೂಜೆ ಇತ್ತು, ಪೂಜೆ ಇತ್ತು. ಒಂದಲ್ಲ ನಮ್ಮ ಅವು ಪುದರ್ ನೆನಪು ಹೋಗು ದೇವಸ್ಥಾನ. ಚಾಮುಂಡೇಶ್ವರಿ ಬೆಳ್ಳಾರಿ. ಬೆಳ್ತಂಗಡಿ ಮುಟ್ಟ ಹೋದಿಲ್ಲ ಕುಲ್ಲರೆ ಗಂಟೆ 4 ಗಂಟೆ ಬರೋದಿತ್ತೆ. ಬಕ್ಕ ನಮ್ಮ ರವಿಕಿರಣ್ಣ ಬಿರ್ದಿಡು ಚೂರು ಲೇಟ್ ಆಂಡ್. 7 ಗಂಟೆ ಬಂತೆ ಪಕ್ಕ ಬಸ್ಸಿನ. 7 ಗಂಟೆ ಬಂದು ಹೇಳೋದು ಹೆಂಗನ ಪಿರಡುಲ್ಲ ಅಗಲು ಎದುರು ಬಂದಿದ್ದೇರು ಮಾರಿದಾಗಲು ಹೆಂಗ್ ಪಿರ ತಿರುಗಿ ಮೊಬೈಲ್ ಪಾಸ್ ನಮ್ಮ ಒಂದು ಅಲ್ಲಿ ಫೇಮಸ್ ರೈಲಬಾದೆ. ಗೊತ್ತು ಅವರ ಗೊತ್ತು ಜಂಕ್ ಆತವರ ಕಲ್ದು ಜಾನ್. ಗೊತ್ತು ಜಿದ್ದ ಹೊಡಿ ಆಗ್ಬಿಟ್ಟು ಮೊಬೈಲ್ ಬರ್ತೀರಿ ಕಾಡಿ ತಿರ್ತು ಬಿಡ್ತೀನಿ ಮಾಡಿ ಮೊಬೈಲ್ ಒಂದೇ ಮೊಬೈಲ್ ಸ್ವಲ್ಪ ವೀಡಿಯೋಗೆ ಎಪ್ಪ ಪೋಯ್ನಿ ದಂಕಿ ಕಾರು ತಿರ್ತಿದ್ದ ಅಲ್ಲ ಆತಜಿ ಪುಣ್ಯ. ನಮ್ಮ full long drive ಬಂದಿಲ್ಲ. ಹೌದಾ? ದೇವಸ್ಥಾನ ದೇವಸ್ಥಾನ ನಮ್ಮ ಇನ್ನಿತ ಲಾಂಗ್ ಡ್ರೈವ್. 200 kilometre. ಓ ಎಂಕನ ಒಂತೆ ಬರ್ತ ನನ್ನ ಕಲ್ದಿನ ಶಾಲೆ ಹರ್ಕೊಂಡು ಜ್ಞಾನಾಂಗ ಜ್ಞಾನಾಂಗ ಒಂಚೂರು ದೂರ ಆತೆ. ಹಾ, ಬರ್ತಾರೆ ಬರ್ತಾರೆ, ನಮ್ಮ ಕಾಲೇಜ್ ಬರ್ತಾರೆ. ಕಲ್ಪನಾ ಕಲ್ಕೊಂಡಿದ್ವಿ ನಾವು. ಭಾರಿ ಸ್ಟ್ರಿಕ್ಟ್ the college. ಅದಕ್ಕೆ ಎಂಕಲ್ ಇಪ್ಪನಾಗ. ಅದಾಗ ಅದಾಗ. ಎಂಕನ ಒಂದೆಂಟು ಪೂರ ಫೋಟೋ ಇತ್ತುಂಡು. ಕಾಲೇಜ್ ಟೈಮ್ ಯಾಪ ಇದು? ಕಾಲೇಜ್ ಟೈನಾ ಗೊತ್ತಿಜ್ಜಿ. ಎಂಗ್ಲಿಂದ ತಿಂಡಿ ತಿಂದಿರಬೇಕಾ ಮನೋಜ್? ಹಾಯ್. ಮನೋಜ್, ಮನೋಜ್ ಕೊಡ್ಕೊಂಡು ಮನೋಜ್ ಬರ್ತಡೇ ಬಾಯ್. ಒಂದು ಲೆಕ್ಕ ಇಜ್ಜಿ. ಬಯ್ಯದ ಪಾರ್ಟಿ ಒಂದು ಲೆಕ್ಕ ಇಜ್ಜಿ. ಹಾ, ಅಂದ್ರೆ ಕೆಪಿ ಲಾಗ್, ಕೆಪಿ ಭಂಡಾರಿ ಲಾಗ್ಸ್. ದಿನ ಬಂದ ಚೇಂಜ್ ಆಗ್ಬಿಡ್ತದೆ. ಅಂದೆ ನಿನ್ನ ಯೂಟ್ಯೂಬ್ ಚಾನಲ್ ಏತ? ಲಾಗ್ಸ್. ಏನು ಯಾರು ಮಾಡ್ತದೆ? ಮುರಾಣಿ ಮಲ್ಪೇಡ್ ಮಲ್ಪೇಡ್ ಬರ್ತದಿತ್ತು. ಅವರಿಗೆ ಲಾಟ ಕೊಡ್ಬೋದ. ಮನೋಜ್, ಏನನ್ನ ಪಾತೆ, ನಿನ್ನ ಬರ್ತಡೇ ಅದ. ರಿಪ್ಲೈ ಕೊರೊಂದಿಲ್ಲ ಸ್ಟೇಟಸ್. ಏನ್ ಸ್ಟೇಟಸ್? ತಿಂಡಿ ತಿಂದ್ರೆ ಬರ್ತದೆ. ಮೂಜಿ ಪ್ಲೇಟ್ ಪೂರಿ ಗೊತ್ತಾ? ಬನ್ಸ್. ಭಂಡಾರ್ನ ಬರ್ತದೆ. ಹಾಂ, ಬರ್ತದೆ. ನಿನ್ನತ್ತೆ ನಿನ್ನ ನೋಡಿ ಹೋಗೋಣ. ಎಂಚ ಎಂಚ ಉಂಟು? ನಾವೀಗ ಪೂರಿ ತಿಂತಿದ್ದೇವೆ. ಎಷ್ಟು ಸವಿ ಸವಿಯಾಗಿದೆ ಗೊತ್ತಿಲ್ಲ. ಮೊಸರೊಡೆ ಬಂದು ಸಾಂಬಾರು ಒಟ್ಟು ತಿನ್ನೊಂದು ಡಿಪ್ ಮಾಡಿ ತಿನ್ನೊಂದಿಲ್ಲ ಮರಲಿ. ಮೇನ್ ಸ್ಪಾನ್ಸರ್ ಮುಲ್ದೆಂಕಲ್ಲ ಕೆ ಬಿಲಾಕ್ ಕುಡೋರಿಗೆ. ಹಾಂ, ಕುಡೋರು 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 ಬಂದಾಗ ಇದು ದೈ ಒಳಗೆ ಒಂದು ಮೊಸರು ಒಂದೇಟು ಸಾಂಬಾರು ತಿನ್ನೋದಿಲ್ಲ ಮರಲಿ. ಅತ್ತೆ ಬಂದ್ವಾ? ಐದು ಬಾರ್ದು ಬಾರ್ದು ಐದು ಬಾರ್ದು. ಹೀಗೆ ಮಾಡಿ, ಹೀಗೆ ಮಾಡಿ ಚಪ್ಪೆ ಹಾಕು. ಮಂಡೆ ಜಿನಿಗಲ್ಲಿ ಪೆದ್ದನಗಲಿ ಐದು ನಿಜ. ಅವೇ ಹಳ್ಳಿದೆ ಚೂರು ಪೆದ್ದ ಐತೆ. ಪೋಯೆ. ಮೊಬೈಲ್ ಚಾಮರ್ ಬೈನ. ಎದುರುಡು ಒಂಜಿ ಬೆಟ್ಟ ಉಂಟು. ಆ ಮೊಬೈಲ್ ಲೈಟ್ ತೋಜೊಂದುಂಡು. ಹಾ, ಸಾಕತ್ ತೋಜುಂಡು ಎದುರುಡು. ಕಣ್ಣು ತೋಡಿ ಕಣ್ಣಿಡೆ ತಗೊಳ್ಳಿ, ಮಕ್ಕಳು ತಗೊಳ್ಳಿ. ಇಂತ ಒಂಜಿ ಒಂಜಿ ವರತ ಬ್ರೇಕ್ ಆಂಡು, ತಿಂಡಿ ಬ್ರೇಕ್. ನಾನು ತೂವಡ್ ನಾನು 50 ಕಿಲೋಮೀಟ್ರ್ ಬೋರೆ ಉಂಡು. ನಾಡೊಟ್ಟು ಮಿನಿ ಬಾರಿ ಮುಂದೆ ಬರೋ ತೋಜಿದೆ. ವೀಡಿಯೋಗೆ ಪುಗ ಇದನ್ನ ಪಕ್ಕಡೆ ಕೊಲ್ಲಕ ಅಡಿಗೆ ಪೋತಿಕ್ಕುವ. ಫೋಟೋ ಶೂಟ್ ಆವೊಂದುಂಡು ಬೈಕ್ದ. ಬೈಕ್ದ ಪೂರ ಫೋಟೋ ಶೂಟ್ ಆ ಇಂಚೆ ಬೈರಸ್ ಪೂರ ಮಾಡೋದು. ವೈರಸ್ ಚಾಪರ್ ಪದನೆ ಕೂಡ ಉಂಡು. ಆ ಆ ಆ ಆ ಆ ಡ್ಯಾನ್ಸ್ ಸ್ವಲ್ಪ, ಡ್ಯಾನ್ಸ್ ಸ್ವಲ್ಪ. ಏ ಮೊದಲೇ ಡ್ಯಾನ್ಸ್ ಮಲ್ಪಗನ. ಅನ್ನ ಏನೇನು ಸಾವು. ಹೆಂಗ್ ಕಬ್ಬಿನ ತೆಲ್ಪಿರ ರೂಢಿ. ಎಲ್ಲೇ ನಲ್ಪಿರತ್ತ ಅಂಚಾತನೆ. ಉಂಡು ಫೋಟೋ ಕೆತ್ತನ. ಮಲ್ಲ ಒಂದಿರ್ತಲ್ಲ ಏತ್ ಪೊರ್ಲು ವರ್ಪ ಬಣ್ಣ ಕಪ್ಪು ಇತ್ತಿನೆಲ್ಲ ಬಂದ. ಅದೇ ಐಫೋನ್ ಟಕ್ಕರ್ ಕೊರ್ಪಿನ ಸ್ನ್ಯಾಪ್. ಅಂದ್ ಮಾರೆ, ಐಫೋನ್ ಕ್ಯಾಮರಾಗ್ಲ ಮರ್ಯಾದಿಜ್ಜಿ ಮಾರೆ. ಅವ್ವ ನಡು 1000 ಕೊಡ್ತೀನಿ ಮರ್ಯಾದಿಜ್ಜಿ ಅಂದ. ನಡೂ ರೋಡು ಸೊಂದ ಗಾಡಿ ಓಲೆ ಜಿ ಓಲ ಒಂಜಿ ಪೂಸುದು. ಅದೇ ಒಂಜಿ ಫೋಟೋ ಕೆಪ್ಪೇನು. 15 ಡೇ ನಮ್ಮ ಉಡುಪಿರ್ದು ಬೈದೀನಿ, ಉಡುಪಿರ್ದು ಬೆಳ್ತಂಗಡಿ ಮುಲ್ಪ ಲೆಫ್ಟ್. ಇರ್ಲಿ ಜನ. ಜನ ಇರ್ಲಿ, ಆರಾಮ್ ಬಿಡ್ಬಾರ್ದು. ಪೂಜೆಗೆ ವಾಹನ ನಿಪ್ಪಡಿ ದಾಲ ದೀಲ ಬೇ ದೀಲ ದಾಲ ಪೂಜೆ ಏರುಲ್ಲ ಗಾಡಿ. ಓಹೋ, ರವಿ ಎಂಚ ಕುಲ್ಲದು ಬಿರಾಡು. ಅಬ್ಬಾ, ಇನ್ನು ಜನ ಏರ್ಲಿ ಜರತ ಮಗ ಬಂಡಾರ್ಲು ಎಂಚ. ಏನ ಠಾರಣ ಮೇವು ಟಿಪ್ಪರ ಮೇನಿನ. ದಾಲ ವಿಜಯ ಯಾಲ್ಲ ತೂಪಿ ಉಂಬಿ ಬಿಡಿ ಬಸ್ ಸ್ಟ್ಯಾಂಡ್ ಬಸ್ ಮೂವೊಂದಿಲ್ಲ ಬಂದು. ನಮ್ಮ ಏನಿತ್ತ ಡೆಸ್ಟಿನೇಷನ್ ರೀಚ್ ಆತ ಗೊತ್ತುಜಿ. ಫೇಮಸ್ ದೇವಸ್ಥಾನ, ಭಾರಿ ಕಾರ್ಣಿಕದ ದೇವಸ್ಥಾನ. ಅದಕ್ಕೋಸ್ಕರ ಇಡೇ ಬಲ್ತಾ ಇದ್ದೀವಿ. ಜನ ಜನ ಇದ್ದೇ ಪಂದ ಫುಲ್ಲು ಜನ ಅಲ್ಲಿ. ನಮ್ಮ ತುಳುನಾಡು ಸಂಸ್ಕೃತಿ ತವರೂರು. ದೈವ ಶಕ್ತಿಲೇನು ಬಲವಾದ ನಂಬೊಂದು ನಮ್ಮ ದೈವಲೇಗು ದೈವ ದೈವಸ್ಥಾನನು ಕಟ್ಟದು ಕೋಲ ತಂಬಿಲ ಕೊರಂದು ಕಾಲ ಕಾಲ ಐತ ಮಹಿಮೆದ ಪ್ರಸಾದನ ತಿನ್ನೊಂದು ಬದುಕೊಂದುಲ್ಲ. ಇತ ನಮ್ಮ ಪರಿಚಯ ಮಲ್ಪುನಂಚಿತ್ನ ಸ್ಥಳ ತುಳುನಾಡು ಮಾತ್ರ ತಂದೆ ಕರ್ನಾಟಕದ ಮೂಲೆ ಮೂಲೆಯರ್ದು ಭಕ್ತರೇನು ಸೆಲೆಯೊಂದಿಪ್ಪುನಂಚಿತ್ನ ಜಾಗ ಆರಿಕೋಡಿದ ಅಪ್ಪೆ ಚಾಮುಂಡೇಶ್ವರಿದೆ. ಅಪ್ಪೆ ಚಾಮುಂಡೇಶ್ವರಿ ತುಳುನಾಡು ಅಪ್ಪಿನಂಚಿತ್ನ ಅನ್ಯಾಯ ತಡೆಯರೆಗಾದು ಬಕ್ ದುಷ್ಟ ಸಂಹಾರ ಬಕ ಶಿಷ್ಟ ರಕ್ಷಣೆಗಾದು ಸಸಿತ್ಲು ಪನ್ಪಿನ ಜಾಗಡ್ ಬತ್ತು ನೆಲೆ ಅಪ್ಪೆರು. ಸಸಿತ್ಲುಡು ಭಗವತಿ ಪನ್ಪಿನ ನಾಮರ್ದು ಭಕ್ತರೆರ್ದ ಆರಾಧನೆಗೊಳಗಾಪಲು. ಅಲ್ತರ್ದು ಬಂಟ್ಯಾಯಿನಂಚಿತ್ನ ಗುಳಿಗನ್ ರೆಸೊಂದು ಬೆಳುವಾಯಿ ಗ್ರಾಮದ ಅರಿಕೋಡಿ ಪನ್ಪಿನ ಗ್ರಾಮಡ್ ಒಂಜಿ ಮೊಲ್ಲ ಅರ್ಧ ಮರದ ಅಡಿಟ್ ಜೊಂಬುದ ಬೇಗಿನ ತಡಿತೊಂಡ್ರೆ ಅವಂದೆ ನಿರೇಲ್ದ ಆಶ್ರಯ ಬಯಸುದು ಅಪ್ಪೆ ಚಾಮುಂಡೇಶ್ವರಿ ಬಕ ಗುಳಿಗ ಆ ಮರತಡಿಟೆ ನಿರೇಲ್ದ ಆಶ್ರಯ ಪಡೆಯೊಂಬೇರು. ಅಂಚನೆ ಆ ಜಾಗಡ್ ನಾಗದೇವಿರ್ಲ ಇಪ್ಪುನ ತೂದು ಅಪ್ಪೆಗ ಅಲ್ಲೇ ನೆಲೆಯವಡು ಪಂದು ಮನಸಾದ್ ಆ ಕ್ಷೇತ್ರಡೆ ನೆಲೆ ಅಪ್ಪೆರು. ಶ್ರೀ ಕ್ಷೇತ್ರ ಆರಿಕೋಡಿ ಚಾಮುಂಡೇಶ್ವರಿದ ರಡ್ಡು ದೂತೇರು ಪಂಡ ದುಂಬುಡು ಗುಳಿಗೆ, ಆಲ್ದ ಮರದ ಬುಡಟ್ ನಾಗದೇವೇರು. ಶ್ರೀ ಕ್ಷೇತ್ರ ಆರಿಕೋಡಿಡು ಇತ್ತೆ ದಿನನಿತ್ಯ ಪೂಜೆ ಆವೊಂದುಂಡು. ವಾರದ ಐತಾರ ಬಕ ಅಂಗಾರದಾನಿ ಅಪ್ಪೆನ ಅಭಯದ ನುಡಿ ಇಪ್ಪುಂಡು. ಈ ಅಭಯದ ನುಡಿಗೋಸ್ಕರ ರಾಜ್ಯದ ಮೂಲೆ ಮೂಲೆಯರ್ದು ಜನ ಬರ್ಪೇರು. ಅಭಯದ ನುಡಿ ಕೇಂದ್ರ ಬರ್ಪಿನ ಭಕ್ತರಿಗೆ ಶ್ರೀ ಕ್ಷೇತ್ರ ಟೋಕನ್ ವ್ಯವಸ್ಥೆ ಮಲ್ತಿಪ್ಪೇರು. ಓ ಟೋಕನ್ಗ್ಲ ದುಡ್ಡುಗೆ ತುಂಬಿದೇರು, ವಿಶೇಷ ಪೂಜೆಗೂ ಮಾತ್ರ ದುಡ್ಡುಗೆ ತೊಂಬೇರು. ಅಂಚನೆ ಬತ್ ಶ್ರೀ ಕ್ಷೇತ್ರಗ್ ಬತ್ತಿನಂಚಿತ್ನ ಪೂರ ಭಕ್ತರಿಗ್ಲ ಮಧ್ಯಾಹ್ನದ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಎಲ್ಲ ಉಂಡು. ಅಲ್ಪ ಗಾತ್ರ ಕೈಲಿ ದಿನ ಬುಡ್ದು ವಾಡು ಅಲ್ಲಿ. ಕಲ್ತ. ಮಲ್ಪೆ. ಅತ್ತೆ ಅವೇನು ಕಲ್ಪಕೊರ ನೀರು ಗೊತ್ತುಂಡ ದೇವೇರ್ ಆಯ್ ಒಲ್ತನ ಮುಲ್ತ ಪೂರ ಫೋಟೋ ಗಿತ್ತು ಮ್ಯಾಂಗ್ಳೂರು. ಬೆಂಗಳೂರು ಎಂಗುಲು ನುಂಬೆ ಯಾಪ ಪೋತೆ ಬಂದು ಇದೇನೆ ಪಾಡ್ನು ಅಂಚವರ ಆನಿ ಒಂದೇ ಪೋಯಿದೆ ವಾಪಸ್ ಪಾಯಿಂಟ್ ಫಸ್ಟಿಗೆ ಎತ್ತು ಕಾಪುದ ಪಾಡಿಲ್ಲ ಅವು ಗೊತ್ತಿದೆ ನಮ್ಮ ಕಲ್ಪನೆ ದೇವರು ವಾಜನ ಯಾಪ ಯಾಪದ ವಾಡ್ನ ನಾಂಡ ಪೋಯ ಬಿದಡ್ಕ ಬಾಯಿಂಗ ಒಂದು ರೆಡ್ಡೆ ಬರ್ತದೆ ಪತ್ತೊಂದು ಗಂಟೆ ಪತ್ತೊಂದು ಪತ್ತೊಂದು ಗಂಟೆ ಲಕ್ಕದಿ ಕಾಂಡ ಏನಂತಂದಿಲ್ಲ ಸ್ಟೋರಿ ಬೋರ್ಡ್ ಅಂದಿಲ್ಲ ಬರ್ತಂಡವ ಏನ ಸ್ಟೇಟಸ್ ಅಂದಿಯೇ ಗುಜಿರಿ ಫೋಟೋ ಬರು ಯಾಪ ಯಾಪ ಫೋಟೋ ಡಿ ಪಿ ಬರು ಕಬ್ಬಿನಲಕ್ಕ ಪರ್ಸನಲ್ ಪ್ರಾಬ್ಲಮ್ ಇದೆ ರೋಗ ಮಾರಿ ಅಭಿನ ఆయన ಬರ್ತಡೇ ಗೊತ್ತಿತ್ತು ಜಯಗ್ ಹೆಂಗೆ ಒಂದು ತುದಿತ್ತ ನಾನು ಹೆಂಗ್ ಕಾಯನ ಬರ್ತಡೇ ಅಂತ ಗೊತ್ತುಂಡ ಅಂದ್ರೆ ಸ್ಟೇಟಸ್ ಇರಲ್ಲ ಕೊಡು ಸ್ಟೇಟಸ್ ಕೊಡಲ್ಲ ಡೌಟ್ ಆತ ಪೂರ ಡಿಲೀಟ್ ಕೇಂದ್ರ ಪರ್ಸನಲ್ ಪ್ರಾಬ್ಲಮ್ ಲೋಡ ಒಂದು ಇಜ್ಜಿ ಮಾರೆ ಒಂದು ಪೊಯ್ ಬೇ ಎದುರು ಬೈ ಮ್ಯಾಪೇ ಲೋಡ ಒಂದು ಒಂದು ಗುಟ್ಟಿ ಮಾಡ್ಕೋಯಿನ ಭಯಂಕರ ಮಾರೆ ಮೈಲೇಜ್ ಹೆವಿ ಮೈಲೇಜ್ ನೀ ಬರ್ತೀನಿ ನಾನು ಫುಲ್ ಮಲ್ಲೇದ ಅಂಚಾದ ಅಂತ ಇದು ಒಡೆ ಪ್ಲಾನ್ ಅಡ್ಯಾ ಒಡೆ ಒಡೆ ಪ್ಲಾನ್ ಅಡ್ ಒಡೆ ಉಂಡ್ಯಾ ಆಂದ್ ಆಂದ್ ಓಡೆ ಪೋಪಿನಿ ಪಾಡಿ ಹೋಗ್ಲಿ ಎನ್ನೆಟ್ ಚಾರ್ಜ್ ಇಜ್ಜಿ ಎನ್ನೆಟ್ ಚಾರ್ಜ್ ಇಜ್ಜಿ ಅವು ಏನು ಮಾತಾಡ್ಕ ಕಡೆ ದೀತೀನಿ ಎಂಚಿನ ಪೊಯ್ ಮಾರೆ ಮೆಟ್ರೋ ಪಾಡ್ ರಬ್ಬರ ಲಬರ್ ಲಬರ್ ರಬ್ಬರ್ ರಬ್ಬರ್ ಹಾ ಒಡೆಡೆಗ ಬೋದು ಒಡೆಡೆಗ ಬತ್ತು ಧರ್ಮಸ್ಥಳ ಬತ್ತು ಮುಟ್ಟಿಯ ಸದ್ಯಗಿತ್ತೆ ಸೌತ್ ಅಡ್ಕ ಬಂದು ಪ್ಲಾನ್ ಮಲ್ತಿನ ಕೈ ತಳ್ಳಿತ್ತ ಧರ್ಮಸ್ಥಳ ಅಡ್ಯಾಕ್ಲು ಜೀರ ಹೋದ ವರ್ಕ ಬಂದು ಇಡೇ ಮುಟ್ಟ ಬತ್ತ ಜನ ಮಾತ್ರ ಹೆವಿ ಇಲ್ಲ ಧರ್ಮಸ್ಥಳ ಆಡು ಪಂಡ್ರೆಜ್ಜಿ ಗಾಡಿ ಹೊಲ್ದಿರ ಮಿನ್ಸೆ ಆಡುತ್ತಾ ಹೊಲ್ಬೆ ಗಾಡಿ ಮಾತ್ರ ಹೆವಿ ಇಲ್ಲ ಈಶ್ವರ ದೇವರು ಸೊಂದೇರು ತೋಜುಡ ತೋಜು ಫುಲ್ಲು ಮಾಲೆ ಬಾರ್ದು ಒಡೆಡಿಗ ತಿರ್ಕದು ಕೂಡ ಎಂಕಲೆ ನಾಲ್ ಬೀದಿ ನಡಪದು ಇಡೇ ಬತ್ತು ಅಂತ ಇನ್ನೊಂದು ಅರ್ಧ ಕೆಜಿ ಮಾಸ ಕರಂಡ ಅಂದು ಮಾರೆ ಆ ಮುಲ್ಲೆ ಮುಟ್ಟ ನಡ್ಕೊಂಡ್ ಹೋತ ಕೂಡ ಅಬ್ಬಾ ಒಂಜಿ ಪೋಪಿರ್ ಬರಾಜಿ ಹೆಲ್ಮೆಟ್ ಪಸಂ ಬೋಡ ಅನ್ಲಕ್ಕೆ ಏನು ಜೇರು ಮಾರೆ ಇಂಚಿನ ನಡ್ಬೋದು ತಿರ್ಚಪ್ಪ ಆಪುಂಡದ ತಿರ್ಚಪ್ಪಿರುಂಡದ ಜಾಗ ಕೂಡ ಪಿರ ಬರ ಜಾತ ಯಾಕ ಇಂಜಿ ಕಾಲಿ ತಿರ್ಗುನನಿ ಬೇಲೆ ಆಡಿ ಅಕ್ಕಡೆ ಇಂಜಿ ಫೋನ್ ಇರುತ್ತೆ ಅಲ್ಲಿ ವಿಮಾನ ಅತ್ತೆ ಜತ್ತೊಂದು ಮೇಲೆ ಮುಟ್ಲುಂಡಲ್ಲ ಜತ್ತೊಂದು ಬರಂದ್ಲಲ್ಲಿ ಒಲ್ ವಿಮಾನ ಉಂಟು ಫರತ್ ತೋಜೊಂದು ಉಂಡ ಗೊತ್ತುಜಿ ಕಪಯ್ ಫಿಶ್ ತಗೊಂಡೆ ಎಂಕಲ್ ಒಡೆ ಒಡೆಗ ಪಂದು ಒಡೆಡೆಗ ಬತ್ತ ಇತ್ತ ಸದ್ಯಗ ಮೀನ್ ಮೀನ್ ತಗೊಂಡು ಎಂಜ ಮೀನ್ದ ಫಿಶ್ ದವು ಅಲ್ಪ ದಾಯ್ಪೋಡು ಪಾಕ್ ಎಂಕಲ್ ಧರ್ಮಸ್ಥಳ ಬತ್ತ ಒಡೆಡೆಗ ಬಂದು ಒಡೆಡೆಗ ಬತ್ತ ಸುಗ ನೆಕ್ಸ್ಟ್ ಡೆಸ್ಟಿನೇಷನ್ ಸೌತ್ ಅಡ್ಕ ನೀ ಖಾಲಿ ಮುಲ್ತದೆ ಮುಲ್ತದೆ ನಮಸ್ಕಾರ ಅಲ್ಪಗ ಚಪಾತಿ ಜನ ಹೆವಿ ಚಪ್ಪಲ್ ಹೊಲ್ದಿರಿ ಜನ ಜನ ಮಾತ್ರ ಹೆವಿ ಇಲ್ಲಿ ರಗಣ ಇಜಿನ ಒರಿಯನಲ್ಲಿ ಫೋಟೋಗ್ರಾಫ್ ಮುಸ್ತಫಾ ವಂಡರ್ಲೆ ಮೀನ್ ತುರೆ ಬೋಡ ಕೈಬಾರ್ದು ಗೆಪ್ಪೆರೆಜ್ಜಿ ಎಂಚಿನ ಅವು ದಾದ ಒಂದು ಗೊತ್ತು ಮಾರೆ ಎಂಕಲ ಫೋಟೋ ಗೊತ್ತು ಎರೆ ಗೊತ್ತು ಫೋಟೋಗ್ರಾಫರ್ ಬತ್ತೀರಿ. ಫೋಟೋಗ್ರಾಫರ್ ಬತ್ತೀರ್. ತಗ.